ತೋಟ ಬೇಡಿ ತೋಟ ವೇಸ್ಟ್ ಬತ್ತ ತೂಲೆ ಅಂಕಲ್ಲ ಮೇಡಮ್ನ ಖುಷಿ ತುಲೆ ಗಾಡಿ ಉತ್ತನ ಬೆಚ್ಚ ದೊಂಬ ಹಾಕೊಂಡು. ಎನ್ನ ಮೇಡಮ್ ಅಂತಲೇ ಬಾಯಡ್ ಜೊಲ್ಲೆ ಅರ್ಪ ಒಂದು ಕುಲ್ದೇರು. ಕಾನ್ಶಿ ಏತ್ ಮಲ್ಲ ನಾಟಕಿ ಬಂಡ ಟಾಟಾ ಪೋ ಮಾರಾಯ ಬುಲ್ಪೋಲಾಲೆ ಅಲ್ಲಿ ಗೊತ್ತುಂಡು ಬುಲ್ತುಂಡ ಬೆದ್ರು ಪೋಪೇರಂದು ಗಾಡಿ ಉತ್ತನಾಗ ಬುಲ್ಪುನು ಗಾಡಿ ಎದುರು ಪೋನಾಗ ಸರಿ ಆಪೋಲು ಕೋಡೆ ಬತ್ತ ಖುಷಿ ಅಣ್ಣ ಚಿಲಿ ಕೂಡ ಬತ್ತ ತುಲೆ ಬುಲ್ಪುನ್ ತುಲೆ ಕೂಡ ದೆರ್ತು ನಾಯ್ಕ್ ಮದ್ಮಲ್ ಬತ್ತೇರೆ ಬಾಬುಶ್ಲೆ ತೊಂದ್ ಬರಪ್ಪ ಪಿದೈ ತುಲೆ ಎತ್ತು ಶೋಕು ದೊಂಬುನು ಎಂಕಲ್ನ ಕುಂಟು ಪೂರ ಮೂಲ ಆಜಿರ್ತು. ಒಂದು ಡಾರ್ಕ್ ಫ್ಯಾಂಟಸಿದ ಬರ್ಬನ್ ಬಿಸ್ಕೆಟ್ ಎಲ್ಲ ಕಂಡಲೆಡ ಬಂತು. ತುಳಸಿ ಪೂಜೆದ ಪೂ ಪತ್ತಲ ಅಂಚ ಪತ್ತೈದಿರು. ಎಂಕ್ ಸ್ವೀಟ್ಸ್ ಬಳ ಮಸ್ತ್ ಇಷ್ಟ. ಸೊ ಅಂಚ ಅವಲೊಂದು ಜನ ಕಾತೊಂದುಂಡು ಗಮ್ಮ ಓಪನ್ ಅಲ್ಪೊಂದು. Hey fam, welcome back to my new vlog. ಇಲ್ಲಿ ಬೈಯಾರ್ದೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ನೈಟ್ ಬೈಯಾಳ್ 5 ಗಂಟೆ ಕರಿಂಡು. ಜೋಕುಲ್ ಪಿದೆ ಗೊಬ್ಬೊಂದುಲ್ಲೇರು ಗಾಡಿ ನಾನು ವೇಸ್ಟ್ ತಕ್ಕರ ಪೋಯ್ತೆ. ವೇಸ್ಟ್ ಬರೋ ದಕ್ಕದು ಅಕ್ಲೆ ಗಾಡಿ ಮೆಗ್ದಿಲ್ಲವ ಅಂಚ ಅದೇ ಸುಮಾರು ಟೈಮ್ ಅಂಡ್ ಗಾಡಿನ ಪಿದೆ ಕನ ಅಂದೆ. ಅವೇನು ಬಬುಷನ ಗಾಡಿಲ್ಲ ಇತ್ತೆ ಗೊಬ್ಬೊಂದುಲ್ಲ. ಎರಡು ಜನ ಅಣ್ಣಲ ಮೆಗ್ದಿಲ್ಲ ಜತ್ತಿತ್ತೆ ಕೆಬಿತಲ್ಲ ಬಾಕಿ ಆತ್ ಬೋಲಾಯ್. ಓಕೆ, ವ್ಲಾಗ್ ಇಂಚಲೆ ಕಂಟಿನ್ಯೂ ಆಪುಂಡು. ಮಸ್ತ್ ತುಲೆ ಗಾಡಿ ಪತ್ತೊಂದು ಪೋತೇರು ಪಿದೆ. ಹ್ಞೂ ಎಂಚ ಕೊನಪ್ಪರ್? ಹಲೋ ಹಲೋ, ಹಾಂ ನಿಕ್ ಇತ್ತೆ ಪೂರ ತಾಕತ್ತುಂಡ ತಮಗ ಇಂದ ಮಗ ಕಜ ಒಂಚೂರು ಕಜ ದೆಪ್ಪುನ ಕನ ಒಂಟ್ರೆ ಪುರ್ಸೊತ್ತಿಜ್ಜಿ ಆಪುಜಿ ದಿನ್ನ ಆಪು ಗಾಡಿ ನಿಂಚಲ ಜರ್ತು ಒಂದು ಪೋಪೆ ಮೆಲ್ಲ ನಕ್ಲ ಗಾಡಿ ಪೂರ ಉಂಡು. ಹ್ಞೂ ಯಾವ ಯಾವ ಬಿಡು ಬಿಡು. ಕೂಚಿದ ಗಾಡಿ ಕೊನೋಗ್ಯಾರ ಮೇಡಮ್ ತಲೆ ತೂಪು. ಹಾ ಬೇಕು ಕುಲ್ಲುದರ ಕೊನೋಗೆ ತೂಪು. ಐಡ್ ಚಾರ್ಜ್ ಇಜ್ಜಿ ಏತ ದಿನ ಅಂಡ್ ಚಾರ್ಜ್ ದೀವಂದೆ. ಐಕ್ ಗಾಡಿಗೆ ಚಾರ್ಜ್ ದಿಲ್ಲ ಅಂಡ ದೀಪುಜೆ ಕಾರ್ ಅಡಿಕೊಡ್ತು ಪೂರ ತತ್ತೆದ ಹೋಗ್ಬಿಂಡವು ಉತ್ತು ಬಣ್ಣ ಚೋಲಿ ಹೊಂಟ ಕಾರ್ದು ಅಲ್ಲ ಆಲ್ತಿರಲ್ಲ ಆಗಿನ ಪೋ ಪೋ ಬೇಕೋನೋ. ಟಾಟಾ ಮೇಡಮು. ನನ್ನ ಮಗ್ಗು ಪೋಡ್ಚಿ ಮಾರ. ಹಾಂ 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 ಅವು ಕುಲ್ದುಂತುಲೋಗೆ ಚಿಟಾಕಿ ಯಾವ್ಯಾವ ಓಡಿ ತಿರ್ಗದ್ ಬಲ್ಲ ತಿರ್ಗದು ಅಣ್ಣ ಪೋಪುಂತುಲೆಗೆ ಸೀದಾ ತಿರ್ಗಲೆಗೆ ತಿರ್ಗಲ್ ಏರಿ ಜಪ್ಪೊಡ್ಚಿ ಕುಲ್ಲುದ ತಿರ್ಗಲ ಪೋಡಿ ಗಾಲಿ ಬುಲ್ಪುಂತುಲ ಪೋ. ಆಹಾ ಗಾಡಿ ಉತ್ತವರ ಬಲ್ಲಿಗೆ. ಆ ಗುಡ್ ಹೆಸರು ತಿರ್ಗವರ ಗೊತ್ತಿಜಾಣಿತು ತಿರ್ಗವೆ ಪಾಂಚಮ ತುಲೆ ಪ್ರಾಂಶುಮನ ಖುಷಿ ತುಲೆ ಪಾಂಚ ತುಕ ಏನಾರು ತೂಪೆ ಎಂಚ ತಿರ್ಗೋದುಲ್ಲೆ ಗೋಣಿ ಪಾಂಚ ಸೋಕಾಣ್ ಒಂಜಿ ಗ್ರೌಂಡ್ ಇತ್ತದು. ಜೋಕುಲು ಒಲ್ಗೊಬ್ಬೊಂದುಲ್ಲೆ. ಯಾನೊಂಜಿ ವೇಸ್ಟ್ ತಕ್ಕರ ದಕ್ಕದ ವರ್ಕಾನ್ ಪಿದರ್ನಿ ಅಯ್ಯಾಂಡ್ ಅಂಚತ್ತಕ್ಕೆ ಮೆಗ್ದಿತ್ ನೈಟ್ ಪಿದೆ ಗಾಡಿ ಕೊನಪ್ಪ ನಿಜಿಲ್ಲ ಗಾಡಿ ಕೊರ್ಪು ಜನ ಪಿದೆ ಬಿಡ್ರೆ ಉಲಾಯ ಗೊಬ್ಬೊನೆ ಬೊಕ ಉಲಾಯಿ ಆತ ಸ್ಪೇಸ್ ಪೂಜಾತ ನಮ್ಮನ ಟೇಬಲ್ ಚೇರ್ ಅವು ಒಂದು ಪ್ರಾಧಾನ ಗವ್ವೆ ಆಪುಂಡು. ಐಟ್ ಗಾಡಿನ ಮಸ್ತ್ ಕೊನೋರ ಆಪುಜಿ. ಪಿದೆ ಒಂದು ಗ್ರೌಂಡ್ ಇತ್ತು ನೈಟ್ ಒಂಜಿ ಎಡ್ಡೆ ಗೊಬ್ಬೇರೆ ವೇಸ್ಟ್ ಹಾಕದು. ವಿಡಿಯೋನು ಕಂಟಿನ್ಯೂ ಮಲ್ಪೆ. ತೋಟ ಬೇಡಿ ತೋಟ ವೇಸ್ಟ್ ಬತ್ತ ತೂಲೆ ಅಂಕಲ್ಲ ಮೇಡಮ್ನ ಖುಷಿ ತುಲೆ ಗಾಡಿ ಉತ್ತನ ಬೆಚ್ಚ ದೊಂಬ ಹಾಕೊಂಡು ಅಲ್ಲಿಗೆ ಏತು ಖುಷಿ ಆಪ್ ಒಂದು ಸುರು ಆಲಿ ಚಪಿದೆ ಕುಲ್ಲುದು ಬರ್ ಅಪ್ಪಾಗ ಎಲ್ಲಿ ಇತ್ತು ಒಂಚೂರು ಮಲ್ಲ ಆತಲೆ. ತಿರ್ಗಲೆ ತಿರ್ಗಲೆ ಅಂಚೆಲೆ. ಅಂದ ಸಾಂಗ್ ಪಾಡೊರ್ಚಿ ಸಾಂಗ್ ದಿಂದ ಚಾರ್ಜ್ ಬೇಕಾಲಿ ಅಪ್ಪ. Madam madam madam. ಹ್ಮ್ ಎನ್ನ ಮೇಡಮ್ ಅಂತಲೇ ಬಾಯಡ್ ಜೊಲ್ಲೆ ಅರ್ಪ ಒಂದು ಕುಲ್ದೇರು. ಗಾಡಿ ಇತ್ತು. ನಾಟಕ ಅಲ್ಲ ಬುಲ್ಪುನು ಅಲ್ಲ ಗಾಡಿ ತೋರ ಅಲ್ಲಿಗೆ ಪೋ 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 ಎದುರು ಪೋ ಅಲ್ಲ ಇದು ಸರಿ ಅಂದು ಎಂಚಿನ ನಾಟಕ ಅಲ್ಲ ಬರುತ್ತೋ ಮಗ ಗಾಡಿ ಬರುತ್ತೋ ಹೋಗೆ ಪೋ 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 ಎದುರು ಪೋ ಎದುರು ಪೋ ಉತ್ತಮ ಮಗ ಉತ್ತಮ ಮಗ ಗಾಡಿ ಉತ್ತಲೆ ಅಲ್ಲ ನಾಟಕ ಗೊತ್ತಾವಡ ಅಲ್ಲ ಆ ಪೋ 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 ಕಾನ್ಸಿ ಏತ್ ಮಲ್ಲ ನಾಟಕಿ ಪಂಡ ಮಲ್ಲ ನಾಟಕಿ ಅಲ್ಲಿ ಕುಲ್ಲುದುಂತುಲಗೆ ಗಾಡಿ ಉತ್ತವರ ಬಲ್ಲಿಗೆ ಪೋ ಒಂದು ಬೋಡಿಗೆ ಏ ತಿರುಗಿತ್ತೆ ಖುಷಿ ಅಲ್ಲಿಗೆ ನಾಟಕಿ ಹಾ ಟಾಟಾ ಟಾಟಾ ಮಾಳು ಟಾಟಾ ಪೋ ಮಾರಾಯ ಬುಲ್ಪೋಲಾಲೆ ಅಲ್ಲಿ ಗೊತ್ತುಂಡು ಬುಲ್ತುಂಡ ಬೆದ್ರ ಪೋಪೇರಂದು ಕಲ್ಲು ಈ ಕಲ್ಲಡಿ ಬರೋದು ಸ್ಟಂಟ್ ಮಲ್ಪೊಡ್ಚು ಮಾರಾಯ ಟೈರ್ ಪೋ ಪೋ ಅಂದು ಪೋ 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 ಎದುರು ಆನಿಲೆ ಇಂಚ ಕರ್ಮ ನಿಕಲ್ನ ಬಕ ಇಂಚಿನ ಕಲ್ಲಡಕೊನಪ್ಪುಂದು ಬೈ ಅದ ವ್ಯೂ ಪೂರ ಖುಷಿ ಆಪು ಪಿದೈ ಬರೆ ಪ್ರಾಣಿ ಬುಲ್ತಂದುಲ್ಲ ಗಾಡಿ ಉತ್ತನಾಗ ಬುಲ್ಪುನು ಗಾಡಿ ಎದುರು ಪೋನಾಗ ಸರಿ ಆಪೋಲು ಮಲ್ಲ ನಾಟಕಿ ಆತೋಲ್ಲ ಆದಿತ್ತೆ ಜಿನಂಕಲ್ ಬರ್ಪುಜ ಪಿದೈ ಪೂರ ಬೈ ಎಡ್ಲ ಪಿದೈ ಅಲ್ಪ ಸಿಟ ಒಟ್ಟು ಅಲ್ಪನೆ ಉತ್ತುನು ಕೋಡೆ ಇನಿ ಎರಡು ದಿನ ಕೋಡೆ ಬತ್ತ ಖುಷಿ ಅಲ್ಲ ಜಿನಿ ಕೂಡ ಬತ್ತ ಇನಿ ಬರ್ನ ಕೂಡ ಗಾಡಿ ಬತ್ತ ಬತ್ತ ಬಾಬುಷನ ಸುಗೊಬ್ಬೊಂದುಲೇರ ಇಟ್ಲ ಚಾರ್ಜ್ ಖಾಲಿ ನಾಯಕ್ ಬಾಬುಷನ ಪನ್ಪುನ್ ಚಾರ್ಜ್ ದೀಲ ದೀಲ ನಾಯ್ ದೀಪುನ ಇಜ್ಜಿ ಚಾರ್ಜ್ ಐಕ್ ದಿವರಲ್ಲ ಬುಡ್ಪುಜೆ ಪುರ್ಸೊತ್ತೆ ಇಜ್ಜೆ ಐಕ್ ಇತ್ತೆ ಸುಮಾರು ದಿನ ಆಡಿಲ್ಲ ತುಲಾಯ ಬಂದ್ ಡಿಪ್ಪುನ ಗುಬ್ಬುಜೆ ಒರ ಒರ ಚಾಲ್ ಮಲ್ತ ಪ್ರಾಣಶೀಲ್ ಕುಲ್ಲವನು ಅಂಚೆ ಪಿದೈ ಪತ್ತ ಚಾರ್ಜ್ the ಹೊಡಿತೇನೆ ನಾ ಇತ್ತೆ ನನ್ನ ಪೋದುಲಾಯ್ ಪೋದು ಚಾರ್ಜ್ the ಹೊಡಿ ಇತ್ತೆ ಮೇಗ್ದಿ ನೂಕೊಂದುಲ್ಲ ನೂಕೊಂಡು ನೂಕೊಂಡು ಮೆಗ್ದಿ ಅಲ್ಲೇನು ದೆರ್ತೋಲು ಚಾರ್ಜ್ ಖಾಲಿ ಅಂಡ ಇಟ್ಟು ಅಂಚೆ ದೆರ್ತೋಲು ತುಲೆ ಬುಲ್ಪುನ್ ತುಲೆ ಕೂಡ ದೆರ್ತು ನಾಯ್ಕ್ ಏ ಬೇ ಚಾರ್ಜ್ ಖಾಲಿ ಮಗ ಐತೆ ನೂಕೊಂಡು ಅಂದೆ ನನ್ನ ಹೋಯ್ತು ಫೋಡಾತು ಹಾ ಹಂಗಲ್ಲ ಹಿಂಗನೆ ಅವು ಒಂದು ಐಟೆ ದೆರ್ತುಂಡ ತೂಲೆ ಆಯನ್ ತೂಲೆ ಮೆಲ್ಲ ಮೆಲ್ಲ ಸೈಡ್ ಅದೊಂದು ಸೈಡ್ ತೂನು ತಾಂಡು ಅವು ಚಾರ್ಜ್ ಖಾಲಿ ಏನು ಇಟ್ಟಿತ್ತೆ ಬೇಗ ಫಿದೈ ಫಿದೈ ಹಿಡ್ದು ಲಾಯ್ ಕೈ ಪೋಯ್ ಅಲ್ಪ ದಾಂಡು ಮುಲ್ಪ ಮಣ್ಣಿತ್ತಿನ ಪೊಯ್ಯಿ ಇತ್ತೆ ಫೋನ್ ಉಲಾಯ್ ದೀದ ಚಾರ್ಜ್ ಇಲ್ಲ ಚಾರ್ಜರ್ ಕಂಡಿನ ಉಂಡು ఆయన ನಾಟಕದ ಆಡೆ ಪೋಪೆಗೆ ఆయన ಫ್ರೆಂಡ್ ಬೈದೆ ಅಂಚ ಪೋಪೆಗೆ ಬೊರ್ಚಿ ಪನ್ಪುಂಡು ಏಕ್ ಲಾಗಿ ಒಂದುಲ್ಲೆ ಬೊರ್ಚಿ ಪಂಡ ಬೊರ್ಚಿ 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 ಒಂಜೆ ಹಿಡ್ದು ಒಂಜಿ ಅಸಾಲ್ ದೆಂಕಲ್ನ ಅವು ಒಂಜಿ ಗಾಡಿ ತಂಡ ಬುಲ್ಪುಂಡು ಒಂದೊಂಜಿ ಪೋಡ್ಚಿ ಪಂಡ ಬುಲ್ಪುಂಡು ತಯ್ಯ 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 ಡ್ಯಾನ್ಸ್ ಮಲ್ಪ್ಲೆ ತಯ್ಯ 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 ತಯ್ಯರೇ ತಯ್ಯ ತುಕ ಬಾಡು ಹೊಡಿ ಬಾಡು ತುಕ ಕುಡೋರಾ ತಯ್ಯ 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 ಆ ಜರ್ಕ್ ಆ ಕುಡೋರ ತಯ್ಯ ತಯ್ಯ ಬಬ್ಸೋ ಡ್ಯಾನ್ಸ್ ಮಲ್ಪ್ಲೆ ಮಗ ಮದ್ಮಲ್ ಬತ್ತೀರಿ ಬಾಬುಶಿಲ ತೊಂದ್ ಬರಪ್ಪ ಬಾಬುಶಿಲ ಅಶಿನಿ ಬಾಬುಶಿಲ ಅಚಿನಿ ಅಂದ್ ಇಮ್ಮಿ ಹೋಯ್ತೊಂದು ಅಂದ್ ಏರ್ ಬಾಬುಶವು ಸತ್ಯ ತೂಲೆ ಎಲ್ಲಿ ಕಜವು ತಿಕ್ಕನಲ್ಲ ಪೆಜ್ಜು ಅಲ್ಲ ಎಂಕ್ಲೇ ತೋಜಲ್ಲ ಕಜವು ಪ್ರಾಣಶಿಗೆ ಬೇಗ ತೋಜು ಆತ ಪ್ರಾಣಶಿ ಅಣ್ಣನ ಅಂಗಿ ಅಣ್ಣನ ಚಡ್ಡಿ ಪಾರ್ದು ಒಂದು ನೆಕ್ಸ್ಟ್ ಡೇ ಇರ್ದು ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಕೋಡೆ ಪ್ರಾಣಶಿನ ತುಯರದ ದೇವ್ರೆ ಗಾಡಿ ಉತ್ತರ ಗೊತ್ತಿಜ್ಜಿ. ಗಾಡಿ ಪೋಂದೆ ಬೋಡು ಅಣ್ಣೆ ಗಾಡಿ ಕೊನೊಂದೆ ಬೋಡು ಉತ್ತೈ ಕೂಡ್ಲೆ ಬುಲ್ಪುನು ನಾಟಕಿ ಅಲ್ಲ ಮಲ್ಲ ಏಕೆ ಪರವಾಗಿತ್ತೆ ನನ್ನ ಫ್ರೆಂಡ್ಶಿ ಮಲ್ಲ ನಾಟಕಿ ಆತೊಲಂದು. ಅಂಚ ಇತ್ತ ಗಂಟೆ 12 ಅರೆ ಆಂಡ್ ಬೊಕ ಅಣ್ಣನ ಪಂತೇನಿ ಬಯ್ಯಗ್ ಆ ಇನ್ಸ್ಟಾ 360 ಗಾಡಿ ಕಟ್ಟುದು ವಿಡಿಯೋ ಮಲ್ಪ ಬಂದು. ಸೊ ಅವೇನು ಯಾನ್ ಶಾರ್ಟ್ ಅಪ್ಲೋಡ್ ಮಲ್ಪೆ. ಅಂಚ ವ್ಲಾಗ್ ಇಂಚನೆ ಕಂಟಿನ್ಯೂ ಆಪುಂಡು. ಬೊಕ ಎನ್ನ ಹಸ್ಬೆಂಡ್ ಅಂತ ಪಿದೈ ಪೋತಿನಿ ಸಂಡೆ. ಬೊಕ ಬಯ್ಯಡ್ ಇನಿ ತುಳಸಿ ಪರ್ಬದ ಮಾತೆರೆಗ್ಲ ತುಳಸಿ ಪರ್ಬದ ಹಾರ್ದಿಕ ಶುಭಾಶಯಗಳು. ಆ ದೇವೆರ್ ನಿಕ್ಲೆಗ್ ಆಯುಷ್ಯ ಆರೋಗ್ಯ ಕೊರ್ದು ಕಾಪಾಡಾಡು, ಅಂಚನೆ ಎಂಕ್ಲೆನ್ಲ ಕಾಪಾಡಾಡು. ಇನಿ ಮಾತೆರೆಗ್ಲ ಹೆಲ್ತ್ ಪ್ರಾಬ್ಲಮ್ ಎನ್ನೆಲ್ಲ ಪೂರೆರೆಗ್ಲ ಪೂರೆರೆಗ್ಲ ಪಂಡ ಎನ್ನ ಎಂಕ್ ದೊಂಡೆ ಬೇನೆ ರಾತ್ರೆನೆ ಸುರ ರಾತ್ರೆ ಮಧ್ಯರಾತ್ರಿ ಲಕ್ಕನಗ ದೊಂಡೆ ಬೇನೆ ಸುರಾಂಡ್. ಪ್ರಾಂಶಿಗ್ ಕೋಲ್ಡ್ ಆತುಂಡು, ಬಬುಷುಗ್ಲ ಕೋಲ್ಡ್ ಆತುಂಡು, ಮೆಗ್ದಿಗ್ಲ ತರೆ ಬೇನೆ ಶೀತ ದಾದ ಪಂದ್ ಗೊತ್ತಿಜ್ಜಿ. ಪೂರೆರೆಗ್ಲ ಒಂಜಿ ಇಲ್ಲ ಇಡೀ ಇಲ್ಲಡ್ ಪೂರೆರೆಗ್ಲ ಹುಷಾರಿಜ್ಜಂದ್ ಆತುಂಡು. ಅಂಚ ದೊಂಡೆ ಬೇನೆ ಹೆವಿ ದೊಂಡೆ ಬೇನೆ ಉಂಡು. ಎಡ್ಡೆ ಮುಂಚಿ ಪೂರ ಕಷಾಯ ಮಂತ್ ಪರೋಡು ಓಕೆ, ಬಟ್ ಎಂಕ್ ಎಡ್ಡೆ ಮುಂಚಿ ಆತೆ ಕಾತೆ ಎಡ್ಡೆ ಮುಂಚಿದ ಕಷಾಯ ಚೂರು ಉದಾಸೀನಲ್ಲ. ಬಟ್ ಏನು ಮಲ್ಪುನು ದೊಂಡೆ ಬೇನೆ ಕಮ್ಮಿ ಆವೊಡಂಡ ಪರೋಡು. ಅವು ಪೂರ ಹೋಮ್ ರೆಮಿಡಿ ಆತ. ಸೊ ಟ್ರೈ ಮಲ್ತರೆ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಈ ಮೆಡಿಸಿನ್ ಇಡ್ದು ಪೂರ ಅವೇ ಬೆಸ್ಟ್. ಸೊ ಅಂಚ ಪರೋಡು ಎಡ್ಡೆ ಮುಂಚಿದ ಕಷಾಯ. ಬೊಕ ರೈಸ್ ದೀತೆ ಪ್ರಾಂಶಿ ಜೆತ್ತೋಲು ಅಲೆ ನಿನ್ನೆ ಮೀಪಜ್ಜಿ ಅನ್ ಪಂಡ ಹೆವಿ ಶೀತ ಆತುಂಡು ಅಲೆಗ್ ಮೂಕುಡು ಜತ್ತು ಪೋವೊಂದುಂಡು. ಸೊ ಅಂಚ ಬೊರ್ಚಿ ತರೆಕ್ ಪೂರ ಮೀಪಂಡ ಕುಡ ಜಾಸ್ತಿ ಆವು ಪಂದ್ ಅಂಚ ಬಯ್ಯಡ್ ಮೀಪಾಗ ದಿನ ಮೀಪಜ್ಜರೆ ನಾನು. ಅಂಚ ಇತ್ತೆ ಜೈದೇರ್ ಪ್ರಾಂಶಿ ಜೈದೋಲ್ ಬೊಕ ಮೆಗ್ದಿಲ ಜೈದೋಲ್ ಬಬುಷು ಆಪೆಕ್ಕಡ್ ಅಕ್ಕನಕ್ಲೆನ ಫುಲ್ ಕ್ಲೀನಿಂಗ್ ಆವೊಂದುಂಡು. ಅಂಚ ಅವ್ಲು ಉಲ್ಲೆ ಬೇಲೆ ಮಂತೊಂದು ಏನ ಬೇಲೆಲ ಗೊತ್ತುಜಿ ಆಯೆ ಪಾತೆರ್ಲನೆ ಜಾಸ್ತಿ ಆಪುಂಡು. ಆಯೆ ಕೇನ್ನ ಕ್ವಶ್ಚನ್ಗ್ ನಮಡ ಆನ್ಸರ್ ಇಪ್ಪುಜಿ. ಆಯೆ ಸುಮಾರು ಕ್ವಶ್ಚನ್ ಕೇನೊಂದಿಪ್ಪೆ, ಅವು ಎಂಚ ಉಂದು ಎಂಚ ಅವು ದಾದೆಕ್ ಅಂಚ ಪಂಡ್ ಪಂಡ್ ಪಂಡದ್ ಬೊಡಿಪುಂಡು. ಜೋಕುಲು ಕೇನ್ಲ ಪನೊಡಿಗೆ, ಬಟ್ ಏನ ಪಂಡ ಆಯೆ ಒಂಜಿ ಸಾವಿರ ಕ್ವಶ್ಚನ್ ಇಪ್ಪುಂಡು. ಆಯಡ ಒಂಜಿ ಪನ್ ಒಂಜಿ ಐಕ್ ಆನ್ಸರ್ ಪನ್ನಗ ಕೂಡ ಒಂಜಿ ಕ್ವಶ್ಚನ್ ರೆಡಿ ಇಪ್ಪುಂಡು ಬಬುಷುನ. ಅಂಚ ಬೊಕ ಈ ನನ ಪನೊಡು ಪಂದ್ ಕುಂಟು ಪೂರ ವಾಷಿಂಗ್ ಮಿಷಿನ್ ಏನಾಂಡ್ ಪಂಡ ವಾಷಿಂಗ್ ಮಿಷಿನ್ ಕುಂಟು ಪಂಡ್ ಅವು ಲೋಡ್ ಜಾಸ್ತಿ ಬಡ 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 ಸೌಂಡ್ ಯಾನ್ ಓಲ್ ಪಿದೈ ಸೌಂಡ್. ಬೊಕ್ಕ ತೂನಗ ವಾಷಿಂಗ್ ಮಿಷಿನ್ ಈನ ಒಂಜಿ ಸೌಂಡ್ ಬರೊಂದು. ಬೊಕ್ಕ ಪೋದು ಆಫ್ ಮಲ್ತುದು ಒಂತೆ ಡ್ರೈ ಆದಿತ್ತು. ಬೊಕ್ಕ ಅಂಚನೆ ಕೊಂದು ಆಜಿದ್ ಬತ್ತೆ. ಪಿದೈ ಎಡ್ಡೆ ದುಂಬುಂಡು ಇನಿ ಗೋಪಾಲ ಪಿದೈ ಪಿದೈ ತೂಲೆ ಏತ್ ಶೋಕು ದುಂಬುಂಡು. ಎಂಕಲ್ನ ಕುಂಟು ಪೂರ ಮೂಲ ಆಜಿರ್ತು ಮೇರ್ನ ಬೇಲೆದ ಕಲ್ಕೊಡ್ಚಿ. ಎಂಕಲ್ ಒಂಜಿ ಜವನೆ ತೂಲೆ ಇಲ್ಲಾಗ ಬರನೇ ಕೇನುಜೆ ಹಿಂಗೆ ಮೇವು ಅಲ್ಲ ಬಂಬನಿ ಐರೆಲ್ಲ ಹುಷಾರಲ್ಲ ನೀ ಶೀತ ಹೆಂಗು ಜ್ಯೂಸ್ ಕುಡಿಕನಲೆ. ಒಕ್ಕ ಎಂದಿನಿ ಪೈಸೆ ಇರ್ತೀನಿ ಪೈಸೆ ಕೇಟ ಎಂದಿನಿ ದೊಡ್ಡಮ್ಮಕ್ಕೆ ತನ್ನದಾ ಪಿಡೆಕ್ ಒಕ್ಕ ನೀನು ತುಳಸಿ ಸ್ವಲ್ಪ ಕಲ್ಲಿತ್ತು ತೆಪ್ಪೊಡು ಇಡ ರಂಗೋಲಿ ಪೌಡ್ ಪನ್ಪುನ ಪ್ಲಾನ್ ಉಂಡು ತೂವೊಡು ಏನಾಪುಂಡು. ದೊಂಕರಿಜ್ಜಿ ಪೆಟ್ಟು ಉಲಾಯ್ಕುಲು ಒಂದಾಲ ತಿನ್ಕ ಬಲ್ದ ಆಸೆ ಚಯಲ್ಲ ಬಬುಷುಲ ಅಂಗಡಿ ಪೋದು ಬತ್ತೀನಿ. ಒಂದು ಡಾರ್ಕ್ ಫ್ಯಾಂಟಸಿದ ಬರ್ಬನ್ ಬಿಸ್ಕೆಟ್ ಇದೊಂದು ಬೊಕ್ಕ ಚಾಕ್ಲೇಟ್ ಅತ್ತ ಒಂದು ಸ್ವೀಟ್ ಲೆಕ್ಕ ಇದಕ್ಕೆ ತೊಂಬತ್ತ ಬಬುಷುಡ ಓರಿಯೋ ಬಿಸ್ಕೆಟ್ ಉಂಡು ಎಲ್ಲ ಕಂಡಲೆಡ ಬಂತು. ತುಳಸಿ ಪೂಜೆದ ಪೂ ಪತ್ತಲ ಅಂಚ ಪತ್ತೈದೇರು ಸೇವಂತಿಗೆ ಒಂಜಿ ಗುಲಾಬಿದ ಉಂಡು ರಡ್ಡ್ ಬಗ್ ಬೇತೆ ಬೇತೆ ಒಂಜಿ ವೈಟ್ ದಲ್ಲ ಎಲ್ಲದಲ್ಲ ಸೇವಂತಿಗೆ ತುಳಸಿಗ್ಲ ಬೊಕ ನಮನ ಉಲಾಯ್ದ ದೇವರಿಗ್ಲ ಪಾಡ್ರೆ. ಮೂಲ್ತುಲಿ ಗುಲಾಬ್ ಜಾಮೂನ್ ತರ್ಪದೆ ಮೇರ್ಡ ಎಲ್ಲಿ ಒಂದು ಎಂಕ್ ಸ್ವೀಟ್ಸ್ ಬಹಳ ಮಸ್ತ್ ಇಷ್ಟ. ಸೊ ಅಂಚ ಅವಲೊಂದು ಜನ ಕಾತೊಂದುಂಡು ಗಮ್ಮ ಓಪನ್ ಅಲ್ಪೊಂದು ಗುಲಾಬ್ ಜಾಮೂನ್ ತರ್ಪೈ ಟಿಪ್ಪು ಎಂಕ್ ಹೋಟ್ಲ ಆಲೆ ಒಂದು ಜಿ ಆರ್ ಪಿ ತರ್ಕಲ್ಲ ಎಡ್ಡೆಪ್ಪುನು. ಈ ತುಂಡು ಐಟ್ ಏ ತುಂಡು ಗೊಚ್ಚಿ ಮೇ ಬಿ ಆಜಿ ಏಳು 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 ಪೀಸ್ ಉಪ್ಪು ಅಂದೆ ನಾಲ್ಕು ನಾಲ್ಕು ಎಂಟು ಇಪ್ಪು ಅಪ್ಪು ಈ ತುಂಡು ಇದ್ದ ಬಾಬು ಕೊಟ್ಟೆ ಸತ್ಯ 8 ಪೀಸ್ ಮಾತ್ರ ಇತ್ತು. ರಡ್ಡು ರಡ್ಡು ಲೆಕ್ಕ ಪಾಡಿ ಲೆಟ್ ರಡ್ಡು ಇತ್ತು ಒಂದು ರಡ್ಡು ಎಂಕ್ ಬಾಬುಷು ರಡ್ಡು ಪತ್ತೊಂದು ಪೋಯೆ ಮೇರೆಗ್ ಮೆಗ್ದಿಗ್ ಎಂಕ್ ಪ್ರಾಂಶಿಗೆ ಇಜ್ಜೆ ಕಲೈಟೆ ಕೊರೊಡಂತೆ. ಓಕೆ ಗೈಸ್, I hope ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಪಂಡ ಇಷ್ಟ ಆಂಡ ಚಾನಲ್ ಸಬ್ಸ್ಕ್ರೈಬ್ ಆರೆ. ಬ್ಲಾಗ್ ಎಂಡ್ ಮಲ್ಪೆ. ನನ್ನ ಎಲ್ಲದ ಬ್ಲಾಗ್ ಇಡುತ್ತೀನಿ. ತುಳಸಿ ಪೂಜೆ ಚೂರು ಎಲ್ಯ ಮಟ್ಟಿಡ್ ಗಮ್ಮತ್ ಮಲ್ಪಕ ಬಂದಿಲ್ಲ. ಸೊ ಅಂಚ ಅವೇನಿ ಎಲ್ಲದ ಬ್ಲಾಗ್ ಪಾಡ್ವೆ ಅವೆಲ್ಲ ತೂಲೆ. ಬೊಕ ಚಾನಲ್ ಸಬ್ಸ್ಕ್ರೈಬ್ ಆವೊಂದು ವಿಡಿಯೋ ತುಪ್ಪುನಕುಲು ಪ್ಲೀಸ್ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಆದ್ ಸಪೋರ್ಟ್ ಮಲ್ಪುಲೆ. ಪಲ್ಲೊಂದು ಈ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುಗೆ. Tata, take care, bye and thanks for watching.